ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬರೋಡಾದ ಬ್ಲೂ ಶಕ್ತಿ ಗ್ರೀನ್ಸ್ನ ಪ್ರೀಮಿಯರ್ ಬಂಕ್ವೆಟ್ ಸಭಾಗೃಹದಲ್ಲಿ ಬರೋಡಾದ ಉದ್ಯಮಿ ಸಮಾಜ ಸೇವಕ ಶಶಿಧರ್ ಬಿ ಶೆಟ್ಟಿ ಅಭಿಮಾನಿ ಬಳಗದವರು ಆಯೋಜಿಸಿದ್ದ ಶಶಿಧರ್ ಬಿ ಶೆಟ್ಟಿ ಸ್ವರ್ಣ ಸಂಭ್ರಮ ನಡೆಯಿತು. ಕಾರ್ಯಕ್ರಮವನ್ನು ಶಶಿಧರ್ ಶೆಟ್ಟಿಯವರ ಮಾತೃಶ್ರೀ ಕಾಶಿ ಶೆಟ್ಟಿ ಕುವೆಟ್ಟು ದೀಪ ಪ್ರಜ್ವಲಿಸಿ ಸಮಾರಂಭವನ್ನು ಉದ್ಘಾಟಿಸಿದರು. ಅತಿಥಿಯಾಗಿ ಆರ್ಎಸ್ಎಸ್ ಧುರೀಣ ಶ್ರೀರಾಮ ವಿದ್ಯಾಕೇಂದ್ರ ಟ್ರಸ್ಟ್ ಕಲ್ಲಡ್ಕ ಇದರ ಸಂಚಾಲಕ ಡಾ ಕಲ್ಲಡ್ಕ ಪ್ರಭಾಕರ್ ಭಟ್, ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷ ಐಕಳ ಹರೀಶ್ ಶೆಟ್ಟಿ, ಸಾಗರ್ ರತ್ನ ಹೋಟೆಲ್ ಸಮೂಹದ ಪ್ರವರ್ತಕ ಬಿಲ್ಲವ ಅಸೋಸಿಯೇಷನ್ನ ದೆಹಲಿ ಅಧ್ಯಕ್ಷ ಜಯರಾಮ್ ಬನಾರ್, ಆಳ್ವಾ ಶೈಕ್ಷಣಿಕ ಸಮೂಹ ಮೂಡಬಿದ್ರೆ ಕಾರ್ಯಾಧ್ಯಕ್ಷ ಡಾ ಎಂ ಮೋಹನ್ ಆಳ್ವಾ, ಭವಾನಿ ಫೌಂಡೇಶನ್ ನವಿ ಮುಂಬೈ ಸಂಸ್ಥಾಪಕ ಅಧ್ಯಕ್ಷ ಚೆಲ್ಲಡ್ಕ ಕೆಡಿ ಶೆಟ್ಟಿ, ಬೆಳ್ತಂಗಡಿ ಶಾಸಕ ಹರೀಶ್ ಪೂಂಜಾ, ದಯಾನಂದ ಬೋಮ್ರಾ, ಜಯರಾಮ್ ಶೆಟ್ಟಿ ಸುರತ್ಕಲ್, ಪ್ರಮೀಳಾ ಶಶಿಧರ್ ಶೆಟ್ಟಿ, ಕುಮಾರಿ ಸೃಷ್ಟಿ ಎಸ್ ಶೆಟ್ಟಿ, ಮಾಸ್ಟರ್ ಶೌರ್ಯ ಎಸ್ ಶೆಟ್ಟಿ, ಅಭಿಮಾನಿ ಬಳಗದ ಪ್ರಶಾಂತ್ ಹೆಗ್ಡೆ, ವಿಶಾಲ್ ಶಾಂತ, ಜಿನರಾಜ್ ಪೂಜಾರಿ, ಮದನ್ ಕುಮಾರ್ ಮೂಡಿಗೆರೆ ಉಪಸ್ಥಿತರಿದ್ದರು. ಕರ್ನೂರು ಮೋಹನ್ ರೈ ಅತಿಥಿ ಗಣ್ಯರನ್ನ ಪರಿಚಯಿಸಿ ಕಾರ್ಯಕ್ರಮ ನಿರೂಪಿಸಿದರು. ಪ್ರಶಾಂತ್ ಎಸ್ ಹೆಗ್ಡೆ ಕೌಡೂರು ಪ್ರಸ್ತಾವನೆಗೈದು ವಂದಿಸಿದರು. ಕಾರ್ಯಕ್ರಮದಲ್ಲಿ ಶಶಿಧರ್ ಶೆಟ್ಟಿ ಜೀವನ ಚಿತ್ರಣದ ಸಾಕ್ಷ್ಯಚಿತ್ರವನ್ನು ಪ್ರದರ್ಶಿಸಿದರು. ಸಾಂಸ್ಕೃತಿಕ ಕಾರ್ಯಕ್ರಮವಾಗಿ ಪ್ರಶಂಸಾ ತಂಡದಿಂದ ತುಳು ಹಾಸ್ಯ ಕಾರ್ಯಕ್ರಮ ನಡೆಯಿತು. ಮನೆಗಳ ಮೇಲೆ ಐಟಿ ದಾಳಿ ನಡೆದಿದೆ. ದಾಳಿಯ ಬಗ್ಗೆ ಮಾಹಿತಿ ಪಡೆಯೋಣ. ನಮ್ಮ ಪ್ರತಿನಿಧಿ ಜಯಶಂಕರ್ ಈಗ ದೂರವಾಣಿ ಸಂಪರ್ಕದಲ್ಲಿದ್ದಾರೆ. ಜಯಶಂಕರ್, ದಾಳಿ ಯಾವಾಗ ನಡೀತು, ಯಾರ್ಯಾರ ನಿವಾಸಗಳ ಮೇಲೆ ದಾಳಿ ನಡೆದಿದೆ, ಏನೇನು ಮಾಹಿತಿ ಕಲೆ ಹಾಕ್ತಿದ್ದಾರೆ? ಇವತ್ತು ಬೆಳಗ್ಗೆ ಕಾಸಾನ ಮುಟ್ಟ ಕಾಸು ಮಲ್ಪುನ ಮಂಡೆ ವೆಚ್ಚ, ಕಾಸಾಯಿ ಬೊಕ್ಕ ಈ ಟ್ಯಾಕ್ಸ್ ಲೋಕಾಯುಕ್ತರನ ಮಂಡೆ ವೆಚ್ಚ. ಅಂದ ಈರ್ ಪಂತಿನ ಎಕ್ಸಾಕ್ಟ್ ಸ್ಪಾಟ್ಗೆ ಬೈದ ಅನ್ನ ಇತ ರೆಡಿ ಆಗಿ ಕೂಡಲೇ ವಿಷಯಪುರ ರಿಪೋರ್ಟ್ ತಯಾರು ಕೂಡಲೇ ಫೋನ್ ಮಾಡ್ಬೇಡ ಡಿಬ್ಯಾನ್ ಹೆಗ್ಗಡಪ್ಪಲ್ಲೇ ಇಂಪ್ಲೆನ್ಸ್ ಆಗತ್ತೆ ಬಂದು ರಾಜಲಕ್ಷ್ಮಿ ಕ್ಯಾಟ್ರಿಂಗ್ ದ ನೀರೇನಾ ಅಂದು ಪ್ರಶ್ನೆಗೆ ಉತ್ತರ ಮಾತ್ರ ಸಂದರ್ಭ ಸಹಿತ ವಿವರಿಸಿ ಬೋರ್ಚಿ ಏನೇನಲ್ಲದೆ ಬೆಲೆಗೆ ಅದಿಲಿಗೆ ಹೆಚ್ಚನಲ್ಲೇ ರೀ ಇತ್ತಿನಕಲ್ ಮಾತ ಪುರ್ತು ಪೋತೇರು ನನ್ನ ರಟ್ಟು ಜನ ತೆತ್ತೊರಡು ಬಂದುಲ್ಲೆ ಜುಲೆ ಸರ್ ಸತ್ಯ ಬರಂದುಲ್ಲೆ ನೆಟ್ಟೇನ ಬಾ ಅವ್ಯವಹಾರ ಇಚ್ಚಿ ಉನ್ನೇನ
ಪಂಗ ಮುಡ್ದು ಬೆಂದದು ಮಲ್ತಿ ನಾವು ಸತ್ಯ ಹಾ ಮೊಕ್ಕಲಡಿ ಪೋಯಿರು ಮೇಡಮ್ ಮೂಲೆ ಮುಲ್ಲ ಮೇಡಮ್ ಇನ್ನು ಕಾಂಡೆ ಪೇಪಾಡ ಪಾತಾರ್ಗೆ ಅಟಿಲ್ದ ಬೇಲೆ ಜನ ಬೋಡುಂದು ಅಂಜಂಗುಲು ಅಟಿಲ್ದ ಬೇಲೆ ಬೋದಿ ನಾವು ಈರ್ ಬೇಲೆಗೆ ಜನ ದಿಯಾರ ಬಂಡ್ರೆಜ್ಜೆ ಲಕ್ಕು ನಿಜರ ಕಾರ್ ಬಿಡ್ಬು ಜಂಗು ಸರಿ ಸರಿ ಲಕ್ಕಲೆ ಹಟ್ಟಿಂದ ಬೇಲೆ ತಂದು ಬೈದರು ಅವಳ ಈತ ಪಾಶುಡು ನಂಗ ದುಂಬು ಲೋಕಲ್ ಡ್ರೆಸ್ ಬಾರ್ದೆ ಅಂಕುಲ್ ಪುರಾ ಕಡೆ ಬೇಲೆ ಕೆಂಡ್ರೆ ಪೋಂದುತ್ತ ಹೋಟೆಲ್ದ ಉಲಾಯ್ ಬರ್ರ ಬಿಡು ಅಂತ ಕೇಳಿ ಇತ ಬಾಡಿಗೆದ ಸೂಟು ಬಾಡಿಗೆದ ಕಾರ್ ಪೂರ ಪಾದು ಮರ್ರೆಜ್ಜಿ ಪೂರಗಲ್ಲ ಪೋರ್ತ ಪೂರ ಉಲಾಯ್ ಲೆಪ್ಪರ ಶುರು ಮಾಡ್ತೇವೆ ಈ ರೀತಿ ಅಂಗಲ ಬೇಲೆ ಕೊರ್ಚಾರ ಅಂಚಂಗಲ ಹೊಸ ಐಡಿಯಾ ಒಂದು ಬೊಕ್ಕ ನಿಕ್ಲೇನ್ ತೂತೆ ಯಾನು ಪೋಡಿದು ಪೋಯೆ ಹೆಡ್ಡರ್ ಅಂದು ಪಂಡರು ಓಲ ಲೋಕಲ್ ಇತ್ತಿರ್ ಬಂದು ಯಾನು ಪೋಡಿದು ಪೋಯೆ ವಾ ಎಗ್ಡೇರಿ ಅವ್ ಬತ್ತ ರಂಜನ್ ಎಗ್ಡೇರಿ ಎಂಕುಲು ಅಲ್ಲಿ ಪೇಪರ್ ತೂಪ ಆರ್ ಕಾಣ್ಲಕ್ಕದ ಪೇಪರ್ ತೂದು ಬಂದಿರು ಮೂಲೊಂಜಿ ಅಟಿಲು ಬೇಲೆ ಜನ ಬೋಡು ಎಂಕುಲು ವಾ ಲೋಕ ಯುಕ್ತಿರ್ ಎಂಕುಲು ಲೋಕಲ್ ಯುಕ್ತಿರ್ ಸರಿ ನಿಕಲ ಪುದಾರ್ ದಾದಾ ಎನ್ನ ಪುದರ್ ಗಣೇಶರ್ ಆಯನ ಪುದರ್ ಶಿವೆ ಗಣೇಶರ ಅನಾಥೇರ್ ಗಣೇಶರ ಅನಾಥೇರ್ ಆಂಡ ಶಿವಾಗಿ ಇಲ್ಲುಂಡು ಇತ ಯಾನ್ ಎಲ್ಲಿರ್ದಿಂಚ ಅನಾಥತೆ ಎನ್ನೊಟ್ಟಿಗೆ ತಿರ್ಗೊಂದುಪ್ಪು ಯಾನಿತ್ತ ಯಾನ್ ಬೇಲೆಗಿಂದ ಎನ್ನೊಟ್ಟು ಪುರಲೆ ತೊಂದು ತಿರ್ಗೊಂದುಪ್ಪು ನಾನು ಚಿಂಚೆ ಅಟಿಲ್ದ ಬೇಲೆ ಕಂದು ಬೈದರು ಅಟಿಲ್ದ ದಾದ ಎಕ್ಸ್ಪೀರಿಯನ್ಸ್ ಉಂಟು ಎಂಕ್ ದಾದ ಎಕ್ಸ್ಪೀರಿಯನ್ಸ್ ಉಂದುಂದು ಮೂರ್ನು ಯಾನ್ ಮಿನಿಟ್ಗೆ 5 ಬೆಳ್ಳುಳ್ಳಿ ಸ್ವಲ್ಪ ನೀರುಳ್ಳಿ ಮುಜುವೆ ಅಂಚಿನ ಬಿಸತ್ತಿದ ಕೈ ಚಲಕೊಂಡು ಎನ್ನ ಬಿಸತ್ತಿದ ಕೈ ಚಲಕ ತೋಜ ಹೊಡೆಯರಿಗೆ ಸರಿ ಅಲೆ ಅವಲೊಂಜಿ ಆನು ಉಮಿಲು ರಾವನ್ನೊಂದು ಐತ ಅವಸ್ಥೆ ದಾದಾಪುನ್ ತೂಲೆ ಹೌದಾದ ಇರ್ ಚೊಂಡು ಮಲ್ತೀನಿ ಆ ಆನು ಉಮಿಲ್ ನನ್ನ ಜೀವಮಾನೋಡು ಅಮ್ಮೆ ಆಪಿನ ಭಾಗ್ಯನೇ ಕಳೆವಣ ಅಟಿಲ್ದ ಬೇಲೆ ಕಂದು ಬೈದರು ಅವ್ ಲ್ಯಾಪ್ಟಾಪ್ ದೈಗ ಅವ್ ಒಂದು ಲ್ಯಾಪ್ಟಾಪ್ ಬತ್ತು ಬಗೆಂಚಿನ ಒಂದು ಚಪಾತಿ ಮಲ್ಪುನ ಮಿಚಾನ್ ಅವೆಂಚ ಸುರುಕು ಲ್ಯಾಪ್ಟಾಪ್ ಆದತ್ತು ಹಾಲಾಯ್ ಬಕ್ಕೊಂದೇನು ಚಪಾತಿ ಮಲ್ಪುನ ಮಿಚಾನ್ ಮಲ್ದಿ ನೆಟ್ಟಿಂಚ ಹಿಟ್ಟದ ಉರ್ನೆ ನಿಂಚ ದೀಪುನು ಅಡೆಗೆ ಮಾಡ आरोग्यं धनसम्पदा शत्रुबुद्धिविनाशाय दीपं ज्योतिर्नमोऽस्तुते ॐ दीपस्तदेवताय नमो नित्यम् ಪೂರ್ತಿ ಉಪವಾಸ ಇರುವೆನು ನಿನ್ನ ಒಂದು ಅಪ್ಪುಗೆಯೂ ಸಾಕು ಆ ನೆನಪಿನಲ್ಲಿ ಸೆರವಾಸ ಇರುವೆನು ನೀನೆ ನನ್ನ ಲೋಕವು ನೀನೆ ನನ್ನ ಜೀವವು ನೀನೆ ನನಗೆ ಎಲ್ಲವೂ ಅಮ್ಮ
ನುಡಿಯುವೆನು. ನೂರು ನೂರು ದೇವರು ನಿನ್ನ ಒಳಗೆ ಇರುವರು. ನಮ್ಮ ಕಣ್ಣದ ಪಿನಾಡು ರೆಟಿನಾಡು ಬರ್ಪನಂಜಿನ ಸುರೂತ್ತ ಚಿತ್ರ ಬಂಡ ಅಪ್ಪೆ ನಮ್ಮ ನಾಲೈಡು ಸುರೂತ್ತ ಶಬ್ದ ಬತ್ತನೆ ಅಪ್ಪೆನ ಶಬ್ದ ನಮ್ಮ ಏನೇನಾಣ್ಲ ಆರಾಧ ಪತ್ತಿ ಇತ್ತಂಡ ಅವು ಸುರು ಅಪ್ಪೆನೆ ಅಪ್ಪೆ ಏನೇನಾಣ್ಲ ಆರಾಧ ಪತ್ತಿ ಇತ್ತಂಡ ಅವು ಸುರು ಜೋಕ್ಲೇನೆ. ನಮ್ಗೆ ಸೌಖ್ಯ ಇದ್ದಿದ್ದಾಂಡ ನಂಗೆ ನಿದ್ರೆ ಕೊರದು ನಿದ್ರೆ ಬುಡ್ದು ಬದುಕು ನಂಚಿನ ಜೀವಿ ಇತ್ತಂಡ ಅವಪ್ಪೆ. ನಂಗೆ ಸಂಸ್ಕಾರ ಕೊರದು ಸರಿಯವು ತಪ್ಪವು ಪಂಡದು ತಿದ್ದುದು ನಮ್ಮನ್ನು ನರಮಾನಿ ಲೆಕ್ಕ ಮಲ್ತನಂಚಿನ ಜೀವಿ ಇತ್ತಂಡ ಅವಪ್ಪೆ. ಅದಕ್ಕೋಸ್ಕರ ಹಿಂದೂ ಸಮಾಜದ ಸುರುತ್ತ ದೇವರು ಏರು ಅಂದ್ಕೊಂಡ ಅವು ಬೇತೇರೆಲ್ಲ ಪನ್ಪು ಜನಮ ಮಾತೃದೇವೋ ಭವಾನ್. 5 ಬುಕ್ಕ ಪಿತೃದೇವೋ ಭವ, 5 ಬುಕ್ಕ ಗುರುದೇವೋ ಭವ, 5 ಬುಕ್ಕ ಅತಿಥಿ ದೇವೋ ಭವ ಅಂಚ ಸುರೂತ್ತ ದೇವರ ನಂಗೆ ನಮ್ಮ ಅಪ್ಪೆ. ಅಂಚ ಶಶಿಧರ್ ಶೆಟ್ರೇನು ಅಕ್ಲ ಒರಿನ 5 ಜನ ಜೋಕಲೇನೆ ಬಂಜಿಡು 9 ತಿಂಗಳು ತುಂಬಿಕೊಂಡು 5 ಬುಕ್ಕ ಅಕ್ಲಿ ಸಮಾಜಿಗೆ ದೇಶಗೆ ಮಣ್ಣಿಗೆ ಬತ್ತಿ ಬುಕ್ಕ ಭಾರಿ ಕಷ್ಟಡು ಬುಲೆಪೇನಂಚಿನ ಜೀವಿ ಯಾರನ್ನ ಅಪ್ಪೆ. ಆ ಅಪ್ಪೇನ ನೆನೆತೊನ್ನಂಚಿನ ಕಾರ್ಯಕ್ರಮ ಇತ್ತಂಡತ್ತ ಅವೊಂಜಿ ಭಾರಿ ಪ್ರೇರಣಾದಾಯಿ ಕಾರ್ಯಕ್ರಮ. ಎಂದಾಯಿಗೆ ನೆನಪನ್ಪೆ ಹೊಂಡ ನಮ್ಮ ಸಮಾಜಡಿ ಇನ್ನಿ ನಮ್ಮ ಬೇತೆ ಬೇತೆ ಒಂಡುಲ್ಲ ನಮ್ಮ ಇಲ್ಲು ತುಂಡ ಒಂಡುಂಡು ಅಪ್ಪೆ ಅಮ್ಮೆನು ನಮ್ಮ ತೂಪುನಂಚಿನ ಸ್ಥಿತಿಡಿ ನಮ್ಮ ಇಜ್ಜ ಮಾನಸಿಕತೆ ನೀಚಿ ಕಂಡನೆ ಬಿಡೋದಿಲ್ಲ ತುಂಡು ತುಂಡು ಅಪ್ಪನಂಜನ ಪರಿಸ್ಥಿತಿ ಮುಟ್ಟ ಎತ್ತದ ನಮ್ಮ ಓಡಿಪೋಪ ಭಾರತದ ಸಂಸ್ಕೃತಿ ಉಂಡ ಐನು ಬಿಡ್ದು ಒಡೆಗೋ ಪೋಂಡಿಲ್ಲ ನಮ್ಮ ಬಜಿ ದುಡ್ಡದ ಆಸೆಗೋಸ್ಕರ ಸ್ಥಾನದ ಆಸೆಗೋಸ್ಕರ ಪುದರದ ಆಸೆಗೋಸ್ಕರ ನಮ್ಮ ದೂರ ಪೋಂಡಿಲ್ಲ ನಮ್ಮ ಸಂಸ್ಕೃತಿನ ಬಿಡ್ದು. ಶಶಣ್ಣನ ಮಿತದ ಅಭಿಮಾನ ಪ್ರೀತಿಡು ಕೋಡೆನೆ ವೈದ್ಯರು ಈ 2 ದಿನ ಈ ಕಾರ್ಯಕ್ರಮಕ್ಕೆ ಡಾಕ್ಟರ್ ಪ್ರಭಾಕರ್ ಭಟ್ರ ಕಲ್ಲಡ್ಕ ದೀತೆರೆ ಯಾನು ಅರೆಗೆ ಬೊಕ್ಕರ ಶಶಿ ಅಭಿಮಾನಿ ಬಳಗದ ಪರವಾದ ಕೃತಜ್ಞತೆಯನ್ನು ಸಂದವೆ ಆರು ಬತ್ತದು ಬಾರಿ ಪುರ್ಲಿಡೆ 2 ಪಾತೆರ ಪಂಡೇರೆ ಬೊಕ್ಕರ ನನರ ಕೃತಜ್ಞತೆಯನ್ನು ಸಂದ ಒಂದಲ್ಲೇ. ಶ್ರೀಕೃಷ್ಣ ಭಗವಾನ್ 114 ವರ್ಷ ಮನುಷ್ಯ ಜೀವನ ಕಳೆದಿದ್ದೇವೆ. ಅಂಚನೆ ನಮ್ಮ ವ್ಯಕ್ತಿತ್ವ ತೂನಗ ಶ್ರೀಕೃಷ್ಣನ ಅಂಚನೆ ತೋಜಿನಂಚಿತ್ತಿನ ನಮ್ಮ ಶಶಿಧರ್ ಪರಮಾತ್ಮೆ 114 ವರ್ಷ ಕಡಿಮೆ ಆಯುಷ್ಯ ಕೊಡುದು ಆರೋಗ್ಯ ಅತ್ಯುತ್ತಮ ಆರೋಗ್ಯ ಸುಖ ಮಾನಸಿಕ ಶಾಂತಿ ಅಂಚನೆ ಮಾತಾ ಕ್ಷೇತ್ರದಲ್ಲಿದ್ದ ಭೂರ್ಭುವಃ ಸ್ವಃ ತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಓಂ ಭೂರ್ಭುವಃ ಸ್ವಃ ತತ್ಸವಿತುರ್ವರೆಣ್ಯಂ. ನಮ್ಮ ಬರೋಡದ ಶಶಿಯವರಿಗೆ ದೇವರು ಆಲೈಸಲಿ. ನಿಮ್ಮ ನೆನೆಸಿದ ಕಾರ್ಯವು ಎಲ್ಲವೂ ಫಲಿಸಲಿ. ನಿಮಗೆ ಆರೋಗ್ಯ ಐಶ್ವರ್ಯ
ಶಶಿಧರ್ ಶೆಟ್ಟಿನಂಚಿನ ಆಜಿ ಜೋಕ್ಲೆಗೆ ಜನ್ಮ ಕೊರಿನಂಚಿನ ಅಮ್ಮನ ಪಾದకు ವಂದನೆ ಸಲ್ಲಿಸವೆ. ಅಂಚನೆ ನಮ್ಮ ಮಾತಿನಲ್ಲ ಹಿರಿಯರೈನ ಹಿಂದೂ ಸಮಾಜದ ಒಂಜಿ ಸಾಮ್ರಾಟ್ ಪನೊಲಿ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರುಲ್ಲೇರು ನಮ್ಮ ಹಿಂದೂ ಸಮಾಜ ಸಾಮ್ರಾಟ್ ದ್ಯಾಗೆ ಅನ್ನರಿ ಪಂಡೆ ಬಣ್ಣಗ ಮಹಾರಾಷ್ಟ್ರಡು ಬಾಲ್ ಠಾಕ್ರೆ ಸಾಹೇಬರಿಗೆ ಮಹಾರಾಷ್ಟ್ರ ಮಾತಾ ಮರಾಠಿ ದಕ್ಕಲು ಹಿಂದೂ ಸಾಮ್ರಾಟೆ ಬಂದು ಪನ್ಪೇರು ನಮ್ಮ ಕರ್ನಾಟಕಡು ಹಿಂದೂ ಸಾಮ್ರಾಟೆ ಉಲ್ಲೇರಂದಂಡ ಡಾಕ್ಟರ್ ಕಲ್ಲಾಡ್ಕ ಪ್ರಭಾಕರ್ ಭಟ್ರು ಅಂಚನೆ ಭಾರಿ ಶೋಕದ ಒಂದು ವೇದಿಕೆ ಹಿರಿಯರೈನ ದಯಾನಂದ್ ಬೋಂಟ್ರಲ್ಲೇರು ಜಾರಮಣ್ಣೆಲ್ಲೇರು ಶಿಪ್ಪಿಂಗ್ ಕ್ಷೇತ್ರಡು ಪುದರ್ ಮಲ್ದಿನ KD ಶೆಟ್ರುಲ್ಲೇರು ಎಜುಕೇಷನ್ ಅಂಚನೆ ಸಾಂಸ್ಕೃತಿಕ ಕ್ಷೇತ್ರಡು ಪುದರ್ ಮಲ್ದಿನ ಡಾಕ್ಟರ್ ಮೋನಾಲ್ವೇರುಲ್ಲೇರು ರಾಜಕೀಯ ಇತ್ತೈತೆ ಪ್ರವೇಶ ಮಲ್ತದ ನನ್ನ ಭಾರಿ ಮಲ್ಲ ಪುದರನ್ನು ಮಲ್ಬರೆತ್ತಿನ ನಮ್ಮ ಹರೀಶ್ ಪೂಂಜೇರುಲ್ಲೇರು ಹೋಟೆಲ್ ಉದ್ಯಮಡೆ ಭಾರಿ ಮಲ್ಲ ಎತ್ತರ ಏರ್ದು ಭಾರಿ ಒಂಜಿ ಸರಳ ಸಜ್ಜನಿಕದ ವ್ಯಕ್ತಿ అయిన ಜಾರಂ ಬಣ್ಣನ್ರುಲ್ಲೇರು ಶಶನ್ಯ ದಂಪತಿ ಮಾತಾ ಇಲ್ಲದ ಇಡೀ ಫ್ಯಾಮಿಲಿಗೆ ಯಾನೆನ್ನ ಪ್ರೀತಿದ ವಂದನೆ ಸಲ್ಲಿಸವೆ. ಭಾರಿ ಒಂಜಿ ಡಾಕ್ಟರ್ ಬನ್ಲೆಕ್ಕ ಭಾರಿ ಒಂಜಿ ಅಪೂರ್ವమైన ಭಾರಿ ಒಂಜಿ ತೂವರನೆ ಈ ಕಾಲೋಡು ತಿಕ್ಕಂದು ನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ದೇರು. ಅವು ಈ ಒಂದೊಂಜಿ ಇಡೀ ನಮ್ಮ ಸಮಾಜ ಒಂಜಿ ಮಾದರಿ ಆಯ್ನ ಅಂಚಿನ ಒಂಜಿ ಕಾರ್ಯಕ್ರಮ ಯಾನೊಂಜಿ 30 ವರ್ಷ ಸಮಾಜ ಸೇವೆ ಮಲ್ತದು ಇಡೀ ಜಗತ್ತಿಗೆ ತಿರುಗಿದು ಎನ್ನ ಬೇಲೆನೇ ಒಂದು ತಿರುಗುನಲ್ಲ ಬೇಲೆ ಮಾತಿರು ಬೇರೆ ಮಲ್ಪೇಡ ಬಿಸ್ನೆಸ್ ಮಲ್ಪೇಡ ಯಾನ್ ಸಮಾಜ ಸೇವೆ ಮಲ್ದೀನಿ ಆಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ಯಾನ್ ಖಂಡಿತ ಯಾನ್ ತೂತುಜಿನ ಬಂದರೆ ಯಾನ್ ಭಾರಿ ಸಂತೋಷ ಪಡುವೆ. ಇನಿ ಅಮ್ಮನ ಪಾದಪೂಜೆ ಮಲ್ಪನ ಜೋಕುಲು ಬುಲ್ಪಿನ ಮರ್ಮಲಲ್ಲು ಈ ಕಾಲೋಡು ಬುಲ್ಪಿನಾಗ ಎಂಕ್ಲ ಒಂಜಿ ಕಣ್ಣು ಬರ್ತದೆ ಖಂಡಿತ ಮಾತ ಮರ್ಮಲಲ್ಲೇಗ್ಲ ಮಾತ ಇಲ್ಲದ ಮರ್ಮಲಲ್ಲೇಗ್ಲ ಒಂದೊಂಜಿ ಮಾತಾಡಿ ದೇವನ್ನಾಗ ಮಾಮಿ ಆತಿ ಎಡ್ಡೆತ್ತಿನೆಟ್ಟು ಮರ್ಮಲಲ್ಲಿ ಇನ್ನು ಕಣ್ಣು ನೀರು ಬಾಡಿಯದು ಇಜಿನಿಂದಂಡ ಈ ಕಾಲೋಡು ಮಾಮಿ ಅಪ್ಪ ಪೋಪೇರು ಮಾಮಿ ಎದಾಗ ಈ ಲೋಕನ್ ಬಿಡ್ದು ಪೋಪೇರು ಅನ್ಪಿನ ಅಂಜಿನ ಪರಿಸ್ಥಿತಿ ನಮ್ಮ ಈ ಸಮಾಜ ಬೈದನಿತ್ತೆ. ಅಮ್ಮ ಪನ್ಪಿನ ವಿಷಯಡು ಭಾರಿ ಪೊರ್ಲು ಡಾಕ್ಟರ್ ಪಂಡೇರು ಯಾನ್ ಪಂಡ್ರೆ ಬೋವಿಸಿ ಯಾನ್ಲ ಎನ್ನಮ್ಮ ಪಪ್ಪ ಇರುವೆರ್ಲ ಇಜ್ಜೇರು ಎನ್ನಮ್ಮ ಎದಲ್ಲ ಪಂಡ್ರೆಂಡು ಯಾನು ಸೈತನ್ನ ಮರ ಬೇಗ ಬತ್ತದ ಒಂಜಿ ಎನ್ನ ಒಂಜಿ ಕೆಲಸನ ಪೊರ್ಲು ಮಲ್ಪಲನ್ ಯಾನ್ ಪ್ರತಿ ದೇವಸ್ಥಾನ ಪೋಂಡು ನಾನು ಕೈ ಮುಗ್ಯರುಂಡು ಎನ್ನ ಅಮ್ಮ ಏಪಲ ಪಂತೇರು ಎನ್ನ ಪೊರ್ತು ಅಂತ್ಯ ಪೊರ್ತುಡು ಈ ಒಂಜಿ ಏನು ಬೇಗ ಬತ್ತದ ಒಂದು ಮಲ್ಪಲ ಯಾನು ಎನ್ನು ಎದಾಗ ಓ ಕ್ಷೇತ್ರ ಪೋಂಡಲ್ಲ ಯಾನು ಫೋನ್ ಮಲ್ತಾಡ ಪಾತ್ಯಾರನ್ನು ಯಾನು ಆರು ತೈಪಿನದ ದುಮ್ಮನನಿ ಊರು ಪೋದುತ್ತೆ ಮನದನಿ ಕಾಂಡೆ ಚಾಪರ್ದು ಏಪಲ ಊರು ಪೊಂಡೊಂಜಿ ಆಡ್ನೊಟ್ಟು ಒಂಜಿ 5-10 ನಿಮಿಷ ಜಪ್ಪರಣ್ಣು ಜೊತ್ತೊಂದು ಸುದ್ದಿ ಮಾತ ಪಾತ್ಯಾರಣ್ಣು ಎನ್ನ ಅಮ್ಮಗೆ 85 ವರ್ಷ ಆತಂದಲ್ಲ ಬೇಗ ಅರ್ತಿದ್ನತ್ತು ಆನೆ ಅಂಚೆನಿ ಪಾತೇರ್ದು ಲಕ್ಕದ ಕೊಲ್ದು ಪಾತೇರ್ದು ಅಡೆಗೆ ಎನ್ನ ಕೈಟ್ಯಾರು ಜೋ ಬಿಡ್ತೀನಿ ಅವು ಎಂಕು ಇದು ಯಾನ್ ದೇವರನ್ನ ಭಕ್ತಿ ಮಲ್ಪುಂಡ ಎಂಕೊಂಜಿ ದೇವರ ಇರು ಫಲ ಕೊರಿಯಾರು ಯಾನಾರನ್ನ ಹಾಸ್ಪಿಟಲ್ ಮತ್ತೆ ಅನ್ನ ಅದು ಅರ್ನ ಅಂತ್ಯ ಆತನು ಅಂಡ ಒಂದು ಮಾತ ದಾದವನ್ನ ನಮ್ಮ ಒಂಜಿ ಮಲ್ತಿನ ಕರ್ಮದ ಫಲ ಖಂಡಿತ ತಿಕ್ಕುನು ಅಮ್ಮ ಕುಡರ ತಿಕ್ಕರ ಸಾಧ್ಯ ದಿನಕ್ಕೆ ಒಂಜಿ ಇತ್ತೆಲ್ಲ ನಂಗೆ 10 ಸಾರಿ ಅಮ್ಮನ ನೆನಪಾಪನ ಇತ್ತೆ ನಮ್ಮ ಜೋಕ್ಲೆಗೆ ನಮ್ಮ ನೆನಪುಲ ನನ್ನ ಆಪನಜ್ಜ ಜೋಡು ಪುಲನೇ ಆಪುಜ್ ನಮ್ಮ ಇತ್ತದ ಜೋಕ್ಲೆಗೆ ಸೈತವಕ್ಕ ಆಪನಜ್ಜ ಅವು ಬೇತ ವಿಷಯ ಒಂದು ಈ ವಿಷಯ ಅನ್ನ ಹೆಚ್ಚು ಪಾತ್ಯಾರ ಬೊಬ್ಬಜಿ ಸಸ್ಯನ ಈ ಒಂಜಿ ಕಾರ್ಯಕ್ರಮ ಭಾರಿ ಒಂಜಿ ಅದ್ಭುತವಾದ ಕಾರ್ಯಕ್ರಮ ಯಾನಾರಿಗೆ ಮಸ್ತ್ ವರ್ಷ ಜಿಂಕ್ ಕಾರಣದಲ್ಲ ಗುರ್ತಜ್ಜಿಂಕ್ ಇತ ಪಂಡೇರು ಮೋಹನ್ ರೈಕುಲ್ ಪಂಡೇರು ಮಾತೇರ್ನೆಲ್ಲ ಚರಿತ್ರ ಪಂಡೇರು ಪ್ರತಿ ಊರೆಲ್ಲ ಏರು ಬಂಗೋಡು ಊರು ಬಿಡ್ತೇನ ಕೆಲವರ ಬದುಕೇ ಒಂದು ವಿಸ್ಮಯ. ಎಲ್ಲೋ ಹುಟ್ಟಿ ಎಲ್ಲೋ ಬೆಳೆದು ಅಂಥ ಯಾವ ದೊಡ್ಡ ವಿದ್ಯಾಭ್ಯಾಸವೂ ಇಲ್ಲದೆ ಛಲದಿಂದ ಬದುಕಿ ಕಟ್ಟಿ ಹೋರಾಟವನ್ನೇ ಜೀವನ ಮಾರ್ಗವನ್ನಾಗಿಸಿಕೊಂಡು ಊರಿಗೆ ಪರ ಊರಿಗೆ ಬೆಳಗಾಗುವಂತೆ ಬದುಕುವುದೆಲ್ಲ ಅದು ಸಾಹಸವೇ ಸರಿ. ಅದಕ್ಕಾಗಿ ನಾನು ಶ್ರೀಯುತ ಶಶಿಧರ್ ಶೆಟ್ಟರ ಬದುಕನ್ನು ಒಂದು ವಿಸ್ಮಯ ಅಂತ ನಾನು ಕರಿತೇನೆ. ಊರಿನಲ್ಲಿ ಇದ್ದು ಪಿತ್ರಾರ್ಜಿತ ಆಸ್ತಿ ಮತ್ತು ಸಹಕಾರದೊಂದಿಗೆ ತನ್ನ ಅಸ್ತಿತ್ವವನ್ನು ಸ್ಥಾಪಿಸುವವರು ಒಂದು ಕಡೆ, ಊರಿನಲ್ಲೇ ಇದ್ದು ಯಾವ ಬೆಂಬಲವೂ ಇಲ್ಲದೆ ಏಕಾಂಗಿಯಾಗಿ ಹೋರಾಟದ ಮೂಲಕವೇ ಬದುಕಿನಲ್ಲಿ ಯಶಸ್ವಿಯನ್ನು ಕಾಡುವುದು ಮತ್ತೊಂದು ಕಡೆ.
ಹುಟ್ಟಿದ ಊರಿಗೆ ನಮಸ್ಕಾರ ಹೇಳಿ ಭವನಗಳನ್ನು ಉಂಡು ಹಾಸಿ ತೊಟ್ಟು ಮಲಗಿ ಕಷ್ಟಗಳ ಸುರಿಮಳೆಯನ್ನೇ ಗಟ್ಟಿಯಾಗಿ ದೃಢವಾಗಿ ಬಂಡೆಯಂತೆ ನಿಂತು ತನ್ನ ಅಸ್ತಿತ್ವವನ್ನೇ ತಾನೇ ಸ್ಥಾಪಿಸುತ್ತಾ ನಿತ್ಯ ನಿರಂತರವಾಗಿ ಬೆಳೆಯುತ್ತಾ ಸಮಾಜದಲ್ಲಿ ಯಶಸ್ವಿ ಉದ್ಯಮಿ ಆದರ್ಶ ವ್ಯಕ್ತಿಯಾಗಿ ರೂಪುಗೊಳ್ಳುವುದು ಮಗದೊಂದು ನಡೆ. ಈ ಶ್ರೀಯುತ ಶಶಿಧರ್ ಶೆಟ್ಟರವರು ಈ ಮೂರನೇ ಮಾದರಿಗೆ ಸೇರಿದವರು. ಇವತ್ತು ತಮ್ಮ ಶ್ರೀಯುತ ಶಶಿಧರ್ ಶೆಟ್ಟರವರು ಅವರು ಅನಾಮಿಕರಾಗಿ ಸೂರತ್ನಂಥ ಊರಿಗೆ ಬಂದು ಇಲ್ಲಿಯ ಭಾಷೆ ಕಲಿತು ಇಲ್ಲಿಯ ಜನರೊಂದಿಗೆ ಬೆರೆತು ಇಲ್ಲಿಯ ಜನರನ್ನು ಸಂಸ್ಕೃತಿಯನ್ನು ಅರಿತು ಗಂಜಿ ತಿಳಿಯಲ್ಲಿ ಉಪ್ಪಿನ ಕಲ್ಲು ಕರಗಿದಂತೆ ಹದವಾಗಿ ಕರಗಿ ಹೋಗಿ ಈಗ ಹಾಲಿನಲ್ಲಿ ಜೇನು ಬೆರೆತಂತೆ ಬದುಕಿನ ಉತ್ಕೃಷ್ಟ ಹಂತವನ್ನು ತಲುಪಿರುವುದಕ್ಕೆ ನಾನು ಶ್ರೀಯುತ ಶಶಿಧರ್ ಶೆಟ್ಟರವರಿಗೆ ಅಭಿನಂದನೆ ಹೇಳುವುದಕ್ಕೆ ನಾನು ಇಷ್ಟಪಡ್ತಾ ಇದ್ದೇನೆ. ಚಿಕ್ಕದಾದ ಒಂದು ಗುರಿಯನ್ನು ನಮ್ಮ ಶ್ರೀಯುತ ಶಶಿಧರ್ ಶೆಟ್ಟರು ಇಟ್ಟುಕೊಂಡಿದ್ದರೆ ಅವರು ಇಂಥ ದೊಡ್ಡ ಸಾಧನೆಯನ್ನು ಮಾಡಲು ಸಾಧ್ಯವೇ ಆಗ್ತಿರಲಿಲ್ಲ. ಕೊಡುಗೈ ದಾನಿಯಾಗಿ ಧರ್ಮ ದೈವಗಳ ನಂಬಿಕೆಯನ್ನು ಇಟ್ಟುಕೊಂಡವರಾಗಿ ಊರು ಮನೆ ಪರಂಪರೆ ಸಂಸ್ಕೃತಿಯ ಕುರಿತು ಅಪಾರ ಕಾಳಜಿ ಇರುವವರಾಗಿ ಅವರಿಗೆ ಹೇಗೆ ರೂಪುಗೊಳ್ಳಲು ಸಾಧ್ಯವಾಯಿತು ಅಂದರೆ ಅವರು ವಿಶಾಲವಾದ ಬಹಳ ಉನ್ನತದ ಒಂದು ಕನಸು ಕಂಡದ್ದರಿಂದ ಈ ರೀತಿ ಮಾಡಲಿಕ್ಕೆ ಆಯಿತು ಅಂತ ನಾನು ತಿಳ್ಕೊಂಡವ. ನಮ್ಮ ಮಾಜಿ ರಾಷ್ಟ್ರಪತಿ APJ ಅಬ್ದುಲ್ ಕಲಾಮರು ಹೇಳುವಂತೆ ರಾತ್ರಿ ಮಲಗಿದಾಗ ನಿದ್ದೆಯಲ್ಲಿ ಬೀಳುವುದು ಕನಸಲ್ಲ, ಯಾವುದು ನಿದ್ದೆ ಮಾಡಲಿಕ್ಕೆ ಬಿಡುವುದಿಲ್ಲವೋ ಅದೇ ಕನಸು. ಈ ದಿನ ಜವನೆ ಶಶಿಧರಣ್ಣೆ ಆಯ್ನ ಒಟ್ಟೊಟ್ಟಿಗೆ ಆರೆಗೆ ಜನ್ಮ ಕೊರಿನ ಅಮ್ಮ ಇನ್ನಿತ ಈ ವೇದಿಕೆದ ರೆಡ್ ಬಿಂದುಲೆ ಅಕ್ಕಲು ಸುರೂಕು ಅಮ್ಮನ ಪಾದುಗಡ್ಡ ಬೂರೊಂಡೆ ಶಶಿಧರಣ್ಣಗೆ ಬಲತ ಕೈ ದೇರ್ತದೆ ತರೆಕ ದಿಯೆ ದಯವಂಡ ಅರೆಡ್ದೊಂಜಿ 16 ವರ್ಷಗೂ ಯಾನ್ ಮಲ್ಲೆ ಬಂದು ಅಂಚನೆ ಭಾರಿ ಪೊರ್ಲುದ ದಿಂಜಿದಿನ ವೇದಿಕೆ ಒಂದು ವೇದಿಕೆ ಎತ್ತು ಒಂದು ಎನ್ನಲೆ ಕೊಡು ಲೆತ್ತದ ಬೈದಿನ ಬಿನ್ನೆರತ್ತು ಲೆಪ್ಪಂದೆ ಬೈದಿನ ಬಿನ್ನೆರೆ ಇತ್ತೆ ಹರೀಶಣ್ಣ ಪಣ್ಲೆಕನೆ ನಮ್ಮ ಕರ್ನಾಟಕದ ಹಿಂದೂ ಸಾಮ್ರಾಟನೆ ಡಾಕ್ಟರ್ ಪ್ರಭಾಕರ್ ಭಟ್ರು ನಮ್ಮ ಎದುರುಳ್ಳೇರು ಭಾರಿ ಸಂತೋಷ. ಅಂಚನೆ ಡಾಕ್ಟರ್ ಮೋಹನ್ ಆಳ್ವೇರು ಆಯ್ನ ಒಟ್ಟೊಟ್ಟಿಗೆ ನಮ್ಮ ಜಯರಾಮ್ ಬನ್ನನ್ ಒಂದು ಎನ್ನಲೊಂಜಿ ಭಾಗ್ಯನೇ ಈತ ಫ್ಲೈಟ್ ಬಂದಾಗ ಆರ್ನ ಬರೀಟೆ ಕುದೊಂದು ಬರ್ಪಿನ ಅವಂಜಿ ಭಾಗ್ಯಲ ಇಂಕ ಬೈದನು ಬಾಂಬೆಡ್ದು ಬರೋಡ ಮುಟ್ಟ ಎಂಕ್ಲು ಒಟ್ಟಿಗೆ ಪಾತೆರಂ ಬತ್ತದು ಬನ್ನಾಗ ಎಂಕ್ ಮಸ್ತ್ ಬಂಡ ಯಾನು ಎನ್ನೆ ಇಂಚಿನಲ ಒಂಜಿ ಜನಕುಲು ಲೋಕಡು ಉಲ್ಲೇರತ್ತ ಬಂದು ಐನ ವಿಷಯಡು ಯಾನು ಖಂಡಿತ ಬನ್ಪೆ ಅಂಚಿನ ಬನ್ನಂಡ್ರೆ ಅಂಚನೆ ಯಂಗ್ ಆ್ಯಂಡ್ ಡೈನಾಮಿಕ್ ನಂಗೆ ಭಾರಿ ಖುಷಿ ಆಗ್ಬಿಡು. ಬೆಳ್ತಂಗಡಿದ ಜವನೆ ಇನಿ ಕರ್ನಾಟಕದ ವಿಧಾನಸಭೆ ಪೋತೆರೆ ಹರೀಶ್ ಪೂಂಚೇರೆ ಎನ್ನ ಆತ್ಮೀಯರಾಯ್ನ ಐಕಳ ಹರೀಶ್ ಶೆಟ್ರೆ ಅಂಚನೆ ಎದುರುಡು ಕುಲ್ದಿನ ಮಾತಾ ಶಶಿಧರಣ್ಣನ ಪ್ರೀತಿದ ಬಂದುಲೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತಿನ ಅಂಚಿನ ಶಶಿಧರಣ್ಣನ ಭಾರಿ ಮುಟ್ಟದ ಒಂಜಿ ಇಡೀ ಆ ಒಂಜಿ ತಂಡಗೂ ಯಾನು ಪ್ರಪ್ರಥಮವಾದ ಯಾನು ಅಭಿನಂದನೆ ಮಲ್ಪೆ. ಯಾನೇನು ಈ ವೇದಿಕೆಡು ಉಂಟು ಭಾಷಣ ಮಲ್ಪೊಡುಂದಾಂಡ ಈ ವೇದಿಕೆಡು ಉಂಟು ಪಾತೆರಡುಂದಾಂಡ ಐಕೆ ಸ್ಫೂರ್ತಿ ಪ್ರೇರಣೆ ಸಾಕಾರ ಅವು ಎನ್ನ ಪ್ರೀತಿದ ಮೋಕೆದ ಅಣ್ಣಿ ಅವು ಶಶಿ ಅಣ್ಣಿ ಆ ಕಾರಣಗೋಸ್ಕರನೇ ನಾನು ಈ ವೇದಿಕೆಡೆ ಬರ್ತದೆ ಉಂತಾರೆ ಉಂಟದ ಪಾತೆರೆ ಅವಕಾಶ ಸಾಧ್ಯ ಆತನ ಅಂದು ಪಂಡ್ರೆ ಭಾರಿ ಸಂತೋಷ ಪಡೆಪೆ. ಪ್ರಾಯಶಃ ಶಶಿ ಅಣ್ಣನ ವ್ಯಕ್ತಿತ್ವ ಆ ಶಶಿ ಅಣ್ಣನ ಆ ವ್ಯಕ್ತಿತ್ವದ ಪರಿಚಯ ಒಂಚೂರು ಮಲ್ತಂದಾಂಡ ಅವು ಶಶಿ ಅಣ್ಣ ಎಂಚಿನ ಅಂದ ಅರ್ಥ ಯಾರ ಸಾಧ್ಯ ಉಂಡು. ಅಮ್ಮ ಅಂದು ಪನ್ಪುನಂಚಿತನ ಪಾತೆರಾಗ ಎಂಚ ನಮ್ಮ ಮೂಲು ತುಯ್ಯನ ಅಕ್ಷರಶಃ ಅಮ್ಮನ ಆ ದೇವೇರ್ನ ಸ್ಥಾನ ಇದು ಪೂಜೆ ಮಲ್ಪನಂಚಿತನ ಒಂದು ವ್ಯಕ್ತಿ ಇತ್ತಂದಾಂಡ ಅವು ಶಶಿ ಅಣ್ಣೆ. ಶಶಿ ಅಣ್ಣೆ
ಶುರುಕು ಅಮ್ಮ ಐದು ಬುಕ್ಕ ಆರ್ನ ಇಲ್ಲಲು ಪುನಂಚಿತ್ನ ಪರಿವಾರದ ದೈವೇರು ಐದು ಬುಕ್ಕ ಅರಮಲೆ ಬೆಟ್ಟದ ಕೊಡಮಣಿ ತಾಯಿ ಈ ಮೂಜೆನ ನಮ್ಮೊಂದು ಆ ರೀತಿ ಮಲ್ಲ ಸಾಧನೆನ ಮಲ್ಪೆರೆ ಅವರಿಗೆ ಸಾಕಾರ ಆತನ ಯಾನು ಸುರುಕೆ ಅನ್ನು ಬಂದರೆ ನೆನಪು ಮಲ್ಪೆರೆ ಅನ್ನು ಬಾರಿ ಸಂತೋಷನ ಪಡೆಪೆ ಅಮ್ಮ ಅಂದು ಪನ್ಪುನಕ್ಕೆ ಆರು ವಾ ರೀತಿದ ಪ್ರೇರಣೆ ಭಾವನೆ ಇಪ್ಪುಂಡು ಒಂದು ಪನ್ಪುನಕ್ಕೆ ಒಂಜಿ ಊರುಡು ಒಂಜಿ ಟೀಚರ್ ಇತ್ತೇರು ಆ ಟೀಚರ್ ಅವ್ರು ಇಪ್ಪುನಂಚಿತ್ತಿನ ಮಾತ ಜೋಕೊಳ್ಳ ಒಂಜಿ ದಿನ ಬೈಯಾಗ ಬಂಡರಿಗೆ ನಿಖಿಲು ಬೈಯಾಗ ಬನ್ನ ಎಲ್ಲ ಬುಲ್ಪುಗು ಬನ್ನಾಗ ಒಂಜಿ ಪುಂಡಿ ಸ್ವರ್ಗದ ಮಣ್ಣನ್ನು ಪತ್ತೊಂದು ಬರಡು ಜೋಕುಲು ಪೂರ ಇಲ್ಲಡೆ ಪೋದು ಅಪ್ಪೆಡ ಅಮ್ಮೆರಡ ಪಂಡರಿಗೆ ಟೀಚರ್ ಪಂತೇರು ಒಂಜಿ ಪುಂಡಿ ಸ್ವರ್ಗದ ಮಣ್ಣು ಪತ್ತೊಂದು ಬರ್ರೆ ಪಂತೇರು ನಮ್ಮ ಇಲ್ಲದ ಜೋಕುಲು ನಮಡ ಪಂಡಂದಾಂಡ ಇಂಚಿನ ನಮೈಕ್ ರಿಯಾಕ್ಷನ್ ಮಲ್ಪ ಅನ್ಪಂಡೇನು ಯೋಚನೆ ಮಲ್ಪಲೆ ಅಂಚನೆ ಪಂಡೇರು ಆ ಟೀಚರಿಗೆ ದಾದ ಮರಲು ಶುರು ಆಪನಪ್ಪ ಸ್ವರ್ಗದ ಮಣ್ಣು ಈ ಜೋಕ್ಲಿಗೆ ಒಲ್ತುರ್ದು ಕೊರ್ಪುನು ಅಂಡ ಮನದಾನಿ ಬುಲ್ಪಗು ಬರ್ತದೆ ಟೀಚರ್ ಕೇಂಡೇರಿಗೆ ಜೋಕ್ಲೆ ಎರಾಲ್ನ ಸ್ವರ್ಗದ ಮಣ್ಣು ಕನದು ಬೈದಾರ ಅಪ್ಪಗ ನಡೂಟು ಕುಲ್ನಂಚಿನ ಒಂಜಿ ಬಾಲೆ ಲೆಕ್ಕದ ಕೈದಿರ್ತ ಪಂಡಿಗೆ ಟೀಚರ್ ಯಾನ ಸ್ವರ್ಗದ ಮಣ್ಣೆ ಪತ್ತೊಂದು ಬೈದೆ ಮಾತೇರಿಗ್ಲ ಆಶ್ಚರ್ಯ ಆ ಬಾಲೆಯಲ್ಲಿ ನಿಂತಿದ್ದು ಕೇಂಡೇರಿಗೆ ಟೀಚರ್ ಈ ಒಲ್ತುರ್ದು ಮಗ ಆ ಸ್ವರ್ಗದ ಮಣ್ಣನ್ನು ಪತ್ತೊಂದು ಬೈದಾನ್ ಅಪ್ಪಗ ಆ ಬಾಲೆ ಪಂಡಿಗೆ ಯಾನು ಇಲ್ಲದ ಅಜ್ಜಿಡ ಚಿಕ್ಕಮ್ಮಡ ಚಿಕ್ಕಪ್ಪಡ ದೊಡ್ಡಪ್ಪಡ ದೊಡ್ಡಮ್ಮಡ ಮಾತೆರಡಲ್ಲ ಕೇಂಡೆ ಕೇಂಡಲ್ಲಿ ಇಂಕ ಸ್ವರ್ಗದ ಮಣ್ಣು ಕೊರ್ಜೇರಿ ಅಂಡ ಈರು ಪಂದಿತ್ತಾರೆ ಬೊಲ್ಪುಗು ಬನ್ನಾಗ ಸ್ವರ್ಗದ ಮಣ್ಣು ಪತ್ತೊಂದು ಬರಡು ಯಾನು ಎನ್ನ ಪಾಲಿಗೆ ಸ್ವರ್ಗದ ಮಣ್ಣು ಒಂದು ಯೋಚನೆಯನ್ನು ಮಲ್ತೆ ಎನ್ನ ಅಪ್ಪೇನು ಕುಲ್ಲದ ಅಪ್ಪೆಗೆ ಮೂಜು ಸುತ್ತು ಬತ್ತದು ಅಪ್ಪೆನ ಕಾರದ ಅಡಿತ ಮಣ್ಣು ಅವು ಸ್ವರ್ಗದ ಮಣ್ಣು ಪಂಡದಿ ಯಾನು ಪತ್ತೊಂದು ಬತ್ತೆ ಅಂತ ಪಂಜಿನ ಪಾತೆರನ್ನು ಆ ಪಾಲೆ ಪಂಡಿಗೆ ಅಕ್ಷರಶಃ ಅಪ್ಪೇನು ಸ್ವರ್ಗದ ದೇವರಿನ ಸ್ವರೂಪ ಆತು ಪುನರ್ ನಮ್ಮ ಅಣ್ಣೆ ಚಿತ್ನ ಶಶಿ ಅಣ್ಣೆಂದು ಈ ಸಂದರ್ಭ ಪಂಡ್ರೆ ಭಾರಿ ಸಂತೋಷನ ಪಡೆಪೆ ಎನ್ನಲ್ಲ ಶಶಿ ಅಣ್ಣನಲ್ಲ ಸಂಬಂಧನೆ ಯಾನು ಪಂಡಿಜಿ ನಾನು ತಪ್ಪವು ಯಾನು ಎಕಡೆ ಪಂಡೆ ಯಾನು ನೀ ಉಂತೋಡುಂದಾಂಡ ಈ ಸ್ಥಾನಡು ಉಂತೋಡುಂದಾಂಡ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ವಿದ್ಯಾರ್ಥಿ ಪರಿಷತ್ ಹಿರಿಯರ್ ನಕಲಿ ಎಂಚೆ ಇಂಕ ಮುಖ್ಯನ ಏನನು ಕೈ ಬತ್ತದು ದೆರ್ತದು ಬೆಳ್ತಂಗಡಿ ಕ್ಷೇತ್ರ ಈ ದುಂಬು ಪೋಲ ನಿನ್ನೊಟ್ಟಿಗೆ ಪಿರೋಡಿ ಯಾನುಲ್ಲೆ ಎಂದು ಪಂಡದ ಇಂಕ ಸಾಕಾರನ್ನು ಕೊರ್ನಾರು ಶಶಿ ಅಣ್ಣೆ ಶಶಿನ ವಿಷಯಡು ಪಾತ್ರ ಪೊಪ್ಪುಜಿ ಯಾನ್ಲ ಆಯ್ನ ವಿಷಯಡು ಪಾತ್ರ ಡವು ಬೋದರದು ಕಾವು ಮೇರ್ನ ಇಂಚಿನಪ್ಪ ಅಂದು ಹಾಗೂ ರಡ್ಡ ಆಶೀರ್ವಾದ ಕೊರ ಯಾನ್ ಬೈದೆ ಈ ಪ್ರೋಗ್ರಾಮ್ ಎನ್ನ ಹಾಲಿಡೇ ಆಪ್ನೆಟ್ಟಿತ್ತನು ಎಂಕಲ್ನ ಜನರಲ್ ಮ್ಯಾನೇಜರ್ ಬಂಡೇರು ಒಂದು ದಾದ ನಿಕಲ್ನ ಒಂದು ಇಂಚಿನ ಪ್ರೋಗ್ರಾಮ್ ದಾದ ಅಂದು ಐಕ್ ವಿಶಾಲನಕ ಬಂಡೇರು ಶಶಿನ 5ನೇ ವರ್ಷದ ಆಚರಣೆ ಅನ್ ಬಂಡೇರು ಐಕೆ ನಾನು ಗೊತ್ತು ಬಂಡೇರು ನಾನು ಅಂಡ ಎನ್ಮನ್ನೊಂದು ಬರ್ಬೇರು ಎಂಕ್ಲ ಒಂಜಿ ನಮ್ಮದ ಮಂಡೆ ಬೆಚ್ಚ ಆಂಡು ಅರೆ ಈಚಪ್ಪ ಈತಲ್ಲ ಆಯ್ತು ಈತ ಮಲ್ಲ ಮೆನು ಕೊರಿಯರು ಓ ದೇವರೇ ನಾನು ಇಂಚ ಮಲ್ಪುಳು ಇಂಚಪ್ಪ ಅಂದು ಆರು ಪಂಡೇರು ಒಂದು ನಿಘಂಟು ಮೂಲ ಆಪಜಿ ಬಂದು ರಡ್ಡು ದಿನಟ್ಟು ಅಂಚಿನ ಆಡು ಬರ್ಸ ಬತ್ತಂಡು ಅವು ಆಂಡು ಮೂಲು ಬತ್ತು ಪಂಡೇರು ಜನ 700-800 ಆಪಣು ಯಾನು ಹೆಂಗೆ ಕೊಂಚ ಹೈ ಅನ್ನಾಡು ಈತ ಪೊರ್ಲು ಎಂಕಲ್ ನಾವು ಆತಂದು ಪೊರ್ಲುದ ಹಾಲು ಪೊರ್ಲುದ ವಿಷಯಗಳು ನೆಟ್ಟಿತ್ತ ಮುಖ್ಯ ಆದಂಚಿನ ಈ ಎಂಕಲ್ನ ಭಾಷಣ ಕೀಷಣ ಅವು ಒಂದು ಆತು ನೆಟ್ಟು ಇಂಚಿನ ಒಂಜಿ ಸಭೆನ ಒಟ್ಟು ಕೂಡ ಅದಕ್ಕೆ ಏನು ಸೊಲ್ಮೇಲೆ ಕೊರಪೆ ದಯಪಂಡಾಗ ಅವು ಸುಲಭದ ಕೆಲಸ ಆತು
ಎನ್ನ ಲೈಫ್ಡೆ ಅನ್ನು ಮಲ್ತದೆ ಇಂಚಿನ ಕೆಲಸಗಳನ್ನು ಅವು ಏತು ಬಂಗೊಂಡು ಗೊತ್ತುಂಡು. ಅತ್ತೆ ಎಂಕಲ್ನ ಶಶಿ ಆರು ಸುಮಾರು ವರ್ಷ ದುಂಬು ಅದಾಗೆ ಎಂಕು ಜಾಸ್ತಿ ಪರಿಚಯ ಇತ್ತಿಜ್ಜಿ ಆರ್ನ ಅಂಡ ಯಾನ ಕೇಳ್ದಿತ್ತೆ ಆರ್ನ ಕಾರುಬಾರದ ಬಗ್ಗೆ ಆರು ಇಂಕ್ ತಿಕ್ಕಿನದಾಗ ಭಾರಿ ಖುಷಿಟ್ಟು ಅರನ್ನ ಬೆರಿ ಬೊಟ್ಟುದು ಈ ಕಿಂಜ ಪ್ರಾಯಡು ಈತ ಉನ್ನತಿ ಪಡೆದಿನ ಇರು ನಮ್ಮ ತುಳುನಾಡದ ಜನಕುಲ್ನ ओके यहाँ पे कर ले सर यस ಇಂಕ್ ಜನ್ಮ ಕೊರನಂಚಿನ ಪುಣ್ಯಭೂಮಿ ತುಳುನಾಡಿನ ಮನಸಾರೆ ಪುಡ್ಯಾಡೊಂದು ತುಳುನಾಡು ಐಕ್ಯ ಆಯ್ನಂಚಿತ್ತನ ಅಪ್ಪೆ ಕಟೀಲ್ದ ಉಳ್ಳಾಲ್ದಿನ ಪಾದಪತ್ತೊಂದು ಅನ್ನಪ್ಪನ ಒಡೆ ಮಂಜುನಾಥ ಸ್ವಾಮಿನ ಪಾದಪತ್ತೊಂದು ಎನ್ನ ಇಲ್ಲಡಿಪ್ಪಿನಂಚಿತ್ತನ ಮಾತ ದೈವದೇವರಿಗೆ ತರೆತಗ್ಗಾದು ಎನ್ನ ರಕ್ಷಣೆ ಮನಪನಂಚಿತ್ತನ ಕೊಡಮಣಿತ ದೈವಗುಲ ತರೆತಗ್ಗಾದು ವೇದಿಕೆ ಇಡಿಪ್ಪಿನಂಚಿತ್ತನ ದೇವರ ಸ್ವರೂಪಡಿಪಿನ ಅಪ್ಪೆನ ಪಾದಪತ್ತೊಂದು ಮಾತೆರ್ಲ ಪಣ್ಲೆಕ್ಕನಿ ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯ ದೇವೋಭವ ಅತಿಥಿ ದೇವೋಭವ ಅಂದು ಮಾತೃದೇವೋಭವ ಎನ್ನ ಅಪ್ಪೆ ಎನ್ನೊಟ್ಟಿಗೆ ಉಲ್ಲೆರಿನಿ ಎನ್ನ ಪಪ್ಪ ಎಂಕ್ 8 ವರ್ಷ ಪ್ರಾಯದಪ್ಪಗನೇ ಎಂಕ್ಲೆನ್ ಬಿಡ್ದು ಸ್ವರ್ಗಸ್ಥರಾತೀರಿ ಖಂಡಿತವಾದಲ ಅರ್ನ ಆಶೀರ್ವಾದ ಎಂಕ್ ಉಂಡು ನಾನು ಎನ್ನು ಉಣ್ಬೆ ಗುರುಕುಲ್ನ ಉಪಸ್ಥಿತಿನಿ ಬೋಡಿತ್ತೀನಿ ಅಭಿಮಾನ ಬಳಗದಕ್ಕಲು ಆರ್ನಲ ಕ್ಲಿಪ್ಪುನಿಗೆ ತಂದು ಬೈದೇರು ಕಡೆಕಾದು ಅತಿಥಿ ದೇವೋಭವ ಅಂದು ಮುಲು ಏರು ಮಾತ ಬೈದೇರ ಅಕ್ಲು ಎನ್ನ ಪೂರ ಜೀವನಡು ಆದರ್ಶವಾದಿತ್ತನ ಅಕ್ಲಿಂದು ಪಣಿರೇನು ಹೆಮ್ಮೆಡು ಪನಂದುಲ್ಲ ಇನ್ನು ಪಾತೆರ್ನಾಗ ದುಂಬು ಪೀರಾಯರ ಸಾಧ್ಯತೆ ಉಂಡು ಯಾನ್ ಎಂಚ ಎನ್ನ ಅಪ್ಪೇನು ಪಂಡೇನ ಅವೇ ಸಾಕ್ಷಿ ಆದಿ ಅನ್ ಪನ್ಪೆ ಇನ್ನು ಮೂಲು ಏರು ಮಾತ ಗೆಸ್ಟ್ ಬರ್ಪೇರೆಂದು ಎಂಗೆ ಕನ ಮನಸ್ಸುಲ್ಲ ಗೊತ್ತಿಜ್ ಎಂಗೆ ಆಂಡ ಯಾನು ಮುಕ್ಕಲ ಬಗ್ಗೆಡು ಪ್ರತಿಯೊಂದು ಸತ್ತಲ ಪನೊಂದು ಇಪ್ಪೇನು ಒಂಜೊಂಜು ವ್ಯಕ್ತಿಲ ಅಕ್ಲ ಪುದರೇನು ಪಂಡ್ರ ಪೋಣಂದಾಂಡ ಕೂಡ ಅರ್ಧ ಗಂಟೆ ಪೋವು ಮಾತೆರ್ಲ ಅಕ್ಲಕ್ಲ ರೀತಿಡು ಪನೊಂದು ಬೈದೇರು ಮಾತ ಬೈದಿನ ದೇವೇರ್ನ ಅಕ್ಲನ್ನು ಪನ್ಪೇನು ಅತಿಥಿ ದೇವೋಭವನ್ ಪಂಡ ಐದು ಮಿತ್ರದಲ್ಲ ಪಾತೆರ ಇಪ್ಪಂದು ಆಂಡ ಒಂಜಿ ರಡ್ಡು ಪಾತೆರ ಅಕ್ಲ ಬಗ್ಗೆಡು ಯಾನ್ ಪನ್ಪೆ ಕಲ್ಲಡ್ಕ ದಬ್ಬುದರ ಕೇಂದಿನ ಯಾನು ಕಿನ್ನೆ ಪುನಗ ಅವು ಇಸ್ಮಾಯಿಲ್ನ ಕೊಲೆ ತಪ್ಪಗ ಬಟ್ರೆ ತಪ್ಪೆನ್ನಡೆ ಆ ಟೈಮಡು ಯಾನು ಕಲ್ಲಡ್ಕ ದಬ್ಬುದರ ಕೇಂದಿತ್ತೆ ಅಪ್ಪ ಎಂಕ್ಲ ದಾಲ ಗೊತ್ತಿಜ್ಜಿ ಅವೇ ಸಂದರ್ಭಡು ಎಂಕ್ಲ ಊರ್ಲ ಒಂಜು ಕೊಲೆ ಅಂಡು ಸ್ವಂತ ಭಾವನೆ ಕಡ್ತದ ಕೆರ್ನಂಚಿನ ಒಂಜಿ ಸಂದರ್ಭ ಆ ಟೈಮಡು ಇತ್ತದಾತ ಪೊಲೀಸ್ ಗಿಲೀಸ್ ದಾಲಜ್ಜಿ ಒಂಜಿ ಮಲ್ಲ ಒಂಜಿ ವ್ಯಾನ್ ದಲ್ಲ ಒಂಜಿ ಬಸ್ ಬತ್ತಂದ ಅವೇ ಒಂಜಿ ಪೊಲೀಸ್ ವ್ಯಾನ್ ಅಂದು ಆಟ ಎಂಕ್ಲ ಊಡ ಅಪ್ಪಗ ಒಂಜಿ ಬಸ್ ಬರ್ಪುನಿ ಆ ಕೊಲೆಕ್ಕಲ ಎಂಕ್ಲ ಊರ್ದ ಕೊಲೆಕ್ಕಲ ಸಂಬಂಧ ಉಂಡು ಒಂದು ಪಾತೆರ್ನಾಗ ಕಲ್ಲಡ್ಕದ ಬಗ್ಗೆಡ ಪಾತೆರ್ನಾಗ ಈರ್ನ ಬುದ್ಧಾರನ ಆ ಟೈಮ್ ಕೇಂದ್ರ ಬಟ್ರೆ ಆನೆಗೆ ನಾನು ಈರೆಗೆ ಮುಖತವಾದ ತಿಕ್ಕಿನಿ ಹರೀಶ್ ಪುಂಜರ್ನ ಮದುಮೇಡು ದಯನ್ ಪಂಡ ಮೂಲು ತೆರೆದ ನಕಲು ಮಾತೆರ್ಲ ಪ್ರತಿಯೊಂದು ವಿಷಯದ ಬಗ್ಗೆ ನಾನು ಅಡ್ಡಾಡು ವಿಷಯ ಪಾತಿರ್ಬೇನು ಮಾತೆರ್ಲ ಪಂಡೇರು ಮೂರು ತೆರೆದ ನಕಲು ಮಾತೆರ್ಲ ಆರ್ನ ಬಗ್ಗೆ ಪಂಡೇರು ಅವು ಸತ್ಯವಾಯ ನಂಚಿನ ಒಂಜಿ ಪಾತೆರ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಹಿಂದೂ ಸಂಸ್ಕೃತಿ ಒರಿದಿತ್ತಂದಾಂಡ ಅವು ಕಲ್ಲಡ್ಕ ಪ್ರಭಾಕರನ ಬಟ್ಟೆ ಹಿಡಿದು ಪಂಡ್ರೆ ಯಾನು
ಅತಿ ಆಯ್ನ ಸಂತೋಷನ ಪಡೆಪೆ ಈ ಪಾತ್ರವನ್ನು ಪಣರೆ ಕುಡಂಜಿ ಕಾರಣ ಉಂಡು ಅಟೇನ ಸ್ವಾರ್ಥ ಲೆಪ್ಪರ ಸಾಧ್ಯತೆ ಅಂಡ ಸ್ವಾರ್ಥ ಏನು ಬಯಸನತ್ತು ಯೋಗ್ಯ ಭಾಗ್ಯ ಬೋರ್ಡಿಗೆ ಒರಿಯ ನರಮನೆಗೆ ಓವು ಎನ್ನೆಲ್ಲ ಐಕೆ ದೇವರ ಅನುಗ್ರಹ ಬೋಡು ಯೋಗ ಬೋಡು ಭಾಗ್ಯ ಬೋಡು ಅವು ಎನ್ನ ಖಂಡಿತವಾದಲೆ ಎನ್ನುವೆ ಎನ್ನ ಅಪ್ಪೆನಕ್ಲು ಮಂತನ ಪುಣ್ಯ ಅತನ ಪೂರ್ವಜನ್ಮದ ಪುಣ್ಯ ಅಂದ ಎನ್ನುವೇ ಪ್ರಭಾಕರ ಭಟ್ರಿ ಮೂಲ್ಯರಂದಾಂಡ ಐಕೆ ಎನ್ನ ಪೂರ್ವಜನ್ಮದ ಪುಣ್ಯ ಅಂದ ನೀನು ಎನ್ನುವನ್ಬೆ ಕಾರಣದಾದ ಪಂಡ ಮಸ್ತ್ ಅರ್ನ ಬಗ್ಗೆ ಮಸ್ತ್ ಪಾತ್ಯರೆ ಹಿಂದುತ್ವವಾದದ ಬಗ್ಗೆ ಮಸ್ತ್ ಪಾತ್ಯರೆ ಅರ್ನ ಕುಡಂಜಿ ಕೈಗುಣದ ಬಗ್ಗೆ ಈ ಕಡೆ ಯಾರ ಪಂಡೇರು ಕೈಗುಣ ಪಂಡ ದಾದ ಪ್ರಭಾಕರ ಭಟ್ರು ಏರ ಮಾತ ತರಕ್ಕೆ ಕೈ ದೀತಾರ ಆಯ್ ನೀವು ಭಾರಿ ಮಲ್ಲ ಪೊಯ್ಸಂಡು ಪೋತೀರಿ ಅಂಚ ನನ ಬರ್ಪನೆ ಯಾಂಕೆ ರಾಜಕ್ಕೆ ಹೊಡಿಜ್ಜಿ ಬಟ್ರೆ ಖಂಡಿತವಾದಲಜ್ಜಿ ಆತ ಅರಿಸ್ಬಿಟ್ರೆ ಕೈ ದೀತಾರೀರಿ ತುಂಬೆ ದೀತಾರೀರಿ 6-5 ದಿನ ಎಂಕ ದೀಲಕ್ಕನೆ ಕರೆಕ್ಟವು ಎಡ್ಡ ಪಾತ್ಯರ ಪಂಡರು ದಯವಂಡ ಏರ ಮಾತ ತರಕ್ಕೆ ಕೈ ದೀತಾರ ಅಕ್ಲು ಭಾರಿ ಒಂಜಿ ಉನ್ನತ ಒಂಜಿ ವ್ಯಕ್ತಿ ಆದ ಎಡ್ಡ ಪುದಡುಲ್ಲೇರು ಅಕ್ಲು ಅವು ಅಕ್ಲು ಆರೆಗೆ ಏತು ಪಿರಕೊರಿಯರಿಂದ ಅವು ಸೆಕೆಂಡ್ ಪ್ರಶ್ನೆ ಆರೇನೆ ಎಂಕ್ಲು ಲೆಪ್ಪೊಡು ಒಂದು ಇತ್ತೆ ಎಂಕ್ಲು ಅವು ಪಂಡತೇನೆ ಕಾಲ ಕೂಡ್ದು ಬರಡು ಯೋಗ ಬೋಡು ಭಾಗ್ಯ ಬೋಡು ಅವಳ ಎನ್ಮ ಜನ್ಮತಿನ ತಾನಿ ಬತ್ತಿನವು ಪೂರ್ವಜನ್ಮ ಪುಣ್ಯ ಒಂದು ಪಣಂದು ಇರೆಗೆ ಕುಡೋರ ಸಾಷ್ಟಾಂಗವಾದ ನಮಸ್ಕಾರ ಅಂತಂದು ಪ್ರಭಾಕರ ಭಟ್ರನ ಪಾತೊಂದು ಒರಿಯ ಪಂಡ ಕೆಲಸ ಒಂದು ಖಂಡಿತವಾದಲ ಒಂದು ತುಳು ಭಾಷೆನು ಕರ್ನಾಟಕದ ರಡ್ಡನೇ ಭಾಷೆಯಾದ ಪರಿವರ್ತನೆ ಮನ್ಪೋಡು ಒಂದು ಪಂಡದು ನಿಕ್ಲೊಂಜಿ ಮಾತ ತುಳು ಬಾಂಧವ್ರನ ಪರವಾದ ಇಡೊಂಜಿ ಕಳಕಳಿಯ ವಿನಂತಿನ ನಾನು ಮಂತೊಂದುಲ್ಲೆ ಮುಲ್ಬೈದನ ಮಾತೆರೆಗಳ ಎನ್ನದಾಲ ಪಾತ್ಯರ ಪೂಜಿ ಶ್ರೀಯುತ ಮೋಹನನ್ನ ಈ ಕಾರ್ಯಕ್ರಮವನ್ನು ಭಾರಿ ಎಡ್ಡ ರೀತಿಡ್ ನಿರ್ವಹಿಸಿದರೆ ಆರೆಗೆ ಅಭಿಮಾನಿ ಬಳಗದಾಗಲು ಒಂದು ಎಲ್ಲಿಯ ಸನ್ಮಾನ ಮನ್ಪೋಡು ಪಂಡದ ವಿನಂತಿ ಮಂತೊಂದಿಲ್ಲ ಐನಾತು ಬೇಗಡು ಮನ್ಪೋಡು ಕಾಲ ಮೀರಿದು ಪೋತುಂಡು ಇನ್ನು ಏರು ಮಾತ ಈ ಕಾರ್ಯಕ್ರಮವನ್ನು ಮಂತೇರ ಏನಡ ಪಣಂದೆ ಅಕ್ಲಿಗೆ ಒಂಜಿನ ಲೆಪ್ಪೊಲೆ ಉಂಡಿತ್ತೆ ಎಂಕು ಕೋಟು ಪಾಡಿಯರ ಮಲ್ಲಜ್ಜಿ ಒಂತ ದಿನತ್ತ ಉಲಾಯಿಡು ನಿಕ್ಲಿಗೆ ಏನು ಕೋಟು ಪಾಡೋಣಂತೂ ಗ್ಯಾರಂಟಿ ಎನ್ನ ಪ್ರೋಗ್ರಾಮ್ ಬಂದಾಗ ಕಂಡ ನೀವು ಕೋಟು ಪಾಡ್ದೋಡು ಬುಡದಿ ಸಿರದು ತಂದು ಬರಡು ಅಂಚಿನ ಕಾರ್ಯಕ್ರಮವನ್ನು ಬಾಯಿನದ್ದು ಬೇಗಡು ಮಲ್ಪೆ ಯಾನು ಏಪಲ ಒಂಜಿ ಪನ್ಪುನುಂಡು ಪತ್ತಪ್ಪ ಜೋಕುಲು ಸೇರ್ನಪ್ಪಾಗ ಎಡ್ಡ ಮನಸ್ಸದಾಗಲು ಸೇರ್ನಲ್ಪ ನಮ್ಮ ಓವು ಸಂಕಲ್ಪ ಮಲ್ಪನ ಅವು ಸಂಕಲ್ಪ ಖಂಡಿತವಾದ ನೆರವೇರುಡು ಇನ್ನಿತ ಕಾರ್ಯಕ್ರಮ ಯೂನಿಟಿ ಆಫ್ ಸ್ಟ್ಯಾಚ್ಯೂಡು ಯಾನು ಅಂಕ್ಲೇಶ್ವರದ ವೇದಿಕೆಯಡು ಪಂಡಿತ ರವಿಯಣ್ಣ ಕರೆಕ್ಟತೆ ಶಂಕರಣ್ಣ ಅಜಿ ತನ್ನ ಮಾತೆಲ್ಲ ಉಳ್ಳೇರು ನಿಗುಲು ವಾಪಿದಾಕಿಲ್ಲ ಪೂರ ಉಳ್ಳೇರು ಅಣ್ಣ ಕಾಲಕ್ರಮೇಣವಾದ ಅವಳು ವ್ಯವಸ್ಥೆ ತೂನಂಗ ಅಂಡ ಟೆಂಟ್ ಹೌಸ್ ಅವ್ರು ಇಜ್ಜೆ ನಡೆದು ಇನ್ನು ಕಾರ್ಯಕ್ರಮ ಕ್ಯಾನ್ಸಲ್ ಮಂತೆ ಅಂಡ ದೇವರ ಅಂಚೆ ಅನುಗ್ರಹ ಆಯ್ತಂడి ಇರು ಓವು ಪಂತರ ಅವು ನೆರವೇರೋಡು ಅಂಚೆ ಏರು ಮಾತ ಆ ಕಾರ್ಯಕ್ರಮಡು ಭಾಗವಹಿಸಿದಾರ ಇನ್ನು ಮಾತೆಲ್ಲ ಕಾರ್ಯಕ್ರಮಡು ಮೂಲು ಸೇರಿದ ಅವು ದೇವರನ ಅನುಗ್ರಹಡು ಮಾತ್ರ ಸಾಧ್ಯ ಪ್ರಶಾಂತ್ ಹೆಗ್ಡೆರು ಪಂಡೇರು ಯಾನು ಒವ್ವೇ ಒಂಜಿ ಕಾರ್ಯಕ್ರಮಡು ಪಾತ್ರದ ಮುಗಿಪುನಗ ಒಂಜಿ ಮೂಜಿ ಪಾತ್ರ ನಾನು ಖಂಡಿತವಾದಲ ಪನ್ಪೇನ್ ಪುಟ್ಟುಂಡ ಭಾರತ ದೇಶೋಡು ಪುಟ್ಟುಂಡ ಅವು ತುಳುನಾಡು ನಂಗೆ ನಮ್ಮ ಪುಟ್ಟೋಡು ಏನನ್ನು ಪೆದ್ದಿನ ಅಪ್ಪೆನ ಬಂಜಿಡು ಕುಡನ್ ಜನ್ಮ ಇತ್ತಂದಾಂಡ ಆರ್ನ ಬಂಜಿಡೆ ಇಂಕ ಕುಡೋರ ಜನ್ಮತಿಕ್ಕು ನಂಚಿತ್ತಿನ ಅನುಗ್ರಹನು ಉಳ್ಳಾಲ್ದಿ ಮನ್ಪಡು ದೇವರ ನಂಗೆ ಮಾತೆರೆಗಳ ಕುಡ ತಿಕ್ಕು ನಂಚಿನ ಅನುಗ್ರಹ ದೇವರ ಉಳ್ಳಾಲ್ದಿ ಮನ್ಪಡೋದು ಪಣಂದು ಮಾತೆರೆಗಳ ತರ ತಗ್ಗಾದ ಸಾಷ್ಟಾಂಗ ನಮಸ್ಕಾರ ಅಂತಂದು ನಿಕ್ಲು ಕೊರನಂಚಿನ ಇನಿ ಪ್ರೀತಿದ ಭಾರಿ ಶೋಕದ ಎನ್ನ ಅಭಿಮಾನಿ ಬಳಗ ಉಂಡೊಂದು ಎಂಗೆ ಇನಿಯೇ ಗೊತ್ತಾಯಿನಿ ಅಂಡ ಈತ ಮಲ್ಲ ಅಭಿಮಾನಿ ಬಳಗ ಉಂಡೊಂದು ಈ ವಿಡಿಯೋ ಬತ್ತಿ ಉಕ್ಕನೆ ಗೊತ್ತಾಯಿನಿ ಈ ಅಭಿಮಾನಿ ಬಳಗ ಖಂಡಿತವಾದ ಒರಿಯೊಂದು ಇಪ್ಪಡು ಏನಾಡ್ದು ಲೆತ್ತನಲ್ಪ ನಿಕ್ಲು ಅರ್ಧ ರಾತ್ರಿಗೆ ಎತ್ತಂಡಲ್ಲ ಯಾ ನಿಕ್ಲು ಒಟ್ಟುಗುಲ್ಲ ಅಂತ ಪಣಂದು ಬೈದು ನಕ್ಲಿಗೆ ಮಾತೆರೆಗಳ ನಿಕ್ಲಿಗೆ ಒರಿಯಿಂದ ಪಂಡಂದ ಮಸ್ತ್ ದೂರ ಆಪಣು ಜಗದೀಶ್ ಭಾಯ್ पूरा टीम गुजराती हिंदी इंग्लिश मराठी कन्नड़ा सब लोग आए सबको हृदयपूर्वक का धन्यवाद देते हुए मैं आप लोग आभारी रहूँगा ऐसे बोल के मेरे पास
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.